ಹಳ್ಳಿ ಮಾದು ಯೂಟ್ಯೂಬ್ ಚಾನಲ್ ತೂವೊಂದುಪ್ಪುನ ಮಾತ ಜನಕ್ಲೆಗ್ಲ ಸೊಲ್ಮೇಲೆನ್ ಸಂದ ಒಂದು ಇನಿಯಾನ್ ದಾಲ್ಚಿನಿದ ಬಗ್ಗೆ ಪನೊಂದುಲ್ಲೆ. ವಿಡಿಯೋ ಲಾಸ್ಟ್ ಮುಟ ತೂಲೆ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದುಂಡು. ಹಳ್ಳಿ ಮಾದು ಯೂಟ್ಯೂಬ್ ಚಾನಲ್ ನಿಕುಲು ಫಸ್ಟ್ ಸಲ ತೂವೊಂದಿತ್ತಾಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ದಾಲ್ಚಿನಿ ಚೆಕ್ಕೆನ್ ನಿಕ್ಲೆನ ಆಹಾರಡ್ ಬಳಕೆ ಮಲ್ತೊಂದು ಉಪ್ಪುಲೆ. ಒಂದು ನಮನ ಜೀವಡ್ ರೋಗ ನಿರೋಧಕ ಶಕ್ತಿ ಹೆಚ್ಚು ಮನ್ಪುನ ಒಂಜಿ ಆಯುರ್ವೇದದ ಮರ್ದ್ ಪಂದು ಪನೊಲಿ. ಭಾರತದ ಮಸಾಲೆಡ್ ದಾಲ್ಚಿನಿ ಚೆಕ್ಕೆಲ ಒಂಜಿ ಚೆಕ್ಕೆಡ್ ಮಸ್ತ್ ಬಗೆತ ಮರ್ದದ ಅಂಶ ಉಂಟು. ದಾಲ್ಚಿನಿ ಚೆಕ್ಕೆ ತಿಂಪುನೇಡ್ದು ಹೃದಯಗ್ ಸಂಬಂಧಪಟ್ಟಿನ ಕಾಯಿಲೆ ಬರ್ಪುಜಿ. ಎಡ್ಡೆ ಕೊಬ್ಬು ಜೀವಡ್ ಕಮ್ಮಿ ಆಪುಂಡು, ಎಡ್ಡೆ ಕೊಬ್ಬು ಜಾಸ್ತಿ ಆಪುಂಡು. ಹೈ BP ಇತ್ತಿನಕುಲು ಚೆಕ್ಕೆ ತಿನ್ನೋಡು. ಡಯಾಬಿಟೀಸ್ ಇತ್ತಿನಕುಲು ಚೆಕ್ಕೆನ ಬಳಕೆ ಮಲ್ತಂಡ ಸಕ್ಕರದ ಅಂಶ ಕಂಟ್ರೋಲ್ಗ್ ಬರ್ಪುಂಡು. ಚೆಕ್ಕೆ ನಮನ ಮೆದುಳುಗ್ಲ ಮಸ್ತ್ ಎಡ್ಡೆ ನರಕೋಶ ಬೇಗ ಬೇಲೆ ಮನ್ಪುಂಡು. ಅಂಚಾದ ಮೆದುಳುಗು ದಾಲ್ಚಿನಿ ಚೆಕ್ಕೆ ಮಸ್ತ್ ಎಡ್ಡೆ ಪಂದು ಪನೊಲಿ. ಈ ಚೆಕ್ಕೆಡು ಉಪ್ಪುನ ಆಂಟಿ ಆಕ್ಸಿಡೆಂಟ್ ಐಟಲ ಪೋಲಿಫೆನೈಲ್ ಆಂಟಿ ಆಕ್ಸಿಡೆಂಟ್ ಒಂದು ಚೆಕ್ಕೆಡು ಉಂಡು. ಒಂದು ಕೊಬ್ಬು ಕಮ್ಮಿ ಮಲ್ಪುನ ವಸ್ತು ಪಂದು ಪನೊಲಿ. ಜೀವಡು ಉಪ್ಪುನ ಕೆಟ್ಟ ಕೊಬ್ಬು ಕಮ್ಮಿ ಮನ್ಪುಡು. ವಿಡಿಯೋದ ಲಾಸ್ಟ್ಗ್ ತೂಕ ದಿನಕ್ಕೆ ಏತ್ ಚೆಕ್ಕೆ ತಿನ್ನೊಲಿ ಪಂದು. ಉಂದೆಟು ಉಪ್ಪುನ ಮರ್ದದ ಅಂಶಲ್ ಜೀರ್ಣಕ್ರಿಯೆ ಸಮವಾದ ಆಪುಂಡು. ಆಸಿಡಿಟಿ ಇತ್ತಿನಕುಲು ನೀನು ಬಳಕೆ ಮನ್ಪೊಡು. ದಾಲ್ಚಿನಿ ಚೆಕ್ಕೆನ್ ಆಂಟಿ ಕ್ಯಾನ್ಸರ್ ಏಜೆಂಟ್ ಪಂದು ಪನೊಲಿ. ದಯಗ್ ಪಂಡ ಕ್ಯಾನ್ಸರ್ ಕೋಶನ್ ನಾಶ ಮಲ್ಪನ ಶಕ್ತಿ ಉಂಡು. ನಮನ ಜೀವಡ್ ಒಂಜಿ ವೇಳೆ ಕ್ಯಾನ್ಸರ್ ಜೀವಕೋಶ ಬೆಳವಣಿಗೆ ಆವೊಂದು ಇತ್ತಂಡ ದಾಲ್ಚಿನಿ ಚೆಕ್ಕೆ ಅವೆನ ನಾಶ ಮನ್ಪುಂಡು. ತೂಕ ಕಮ್ಮಿ ಮಲ್ಪುನಕುಲು ಒಂದೇನು ಯೂಸ್ ಮಲ್ಪೊಲಿ. ಅಣ್ಣ ನಿಕ್ಲೆನ ನೆನಪುಡ ಇಪ್ಪಡ್ ಒವ್ಲ ಹೆಚ್ಚು ಅವರ ಬಲ್ಲಿ. ದಾಲ್ಚಿನಿ ಚೆಕ್ಕೆ ಕೂಲಿನ ದಾಲ ಅವಂದಿ ಲೆಕ್ಕ ತೂಪುಂಡು. ಕೂಲಿ ಸಂಬಂಧಪಟ್ಟಿನ ಕಾಯಿಲೆಗ್ ಮಸ್ತ್ ಎಡ್ಡೆ ಅಂಚಾದ ಆಂಟಿ ಆಕ್ಸಿಡೆಂಟ್ ಪಂದು ಪನೊಲಿ. ನಮ್ಮ ಡಬ್ಬಿಡ್ ಪಾಡ್ದು ದೀಪುನ ಅಡುಗೆ ಸಾಮಾನುಗ ದಾಲ್ಚಿನಿ ಚೆಕ್ಕೆ ಪಾಡ್ದು ದೀಂಡ ಒವ್ವೇ ಹುಳ ಬರ್ಪುಜಿ. ಒಂದು ಚರ್ಮಗ್ ಮಸ್ತ್ ಎಡ್ಡೆ ಪಂದು ಪನೊಲಿ. ಚರ್ಮಡ್ ತೋಜುನ ಗುಳ್ಳೆ ಅಲರ್ಜಿ ಕಮ್ಮಿ ಆಪುಂಡು. ಖಾಲಿ ದಾಲ್ಚಿನಿ ಪೊಡಿನ ಮೋನೆಗ್ ಪೂಜೊಡ್ಸಿ ಬೇತೆ ಏನಾಡಲ ಮಿಕ್ಸ್ ಮಲ್ತು ಮೋನೆಗ್ ಪೂಜಿಲೆ. ದಿನಕ್ ಏತ ಪೊಡಿ ತಿನ್ನೋಡು ಪಂಡ ಮಲ್ಲ ಜನಕ್ಲೆಗ್ ಅರ್ಧ ಚಮಚ ಚೆಕ್ಕೆ ಪೊಡಿ ತಿನ್ಲೆ. ಬೊಕ್ಕ ಕಿಂಜ ಜೋಕ್ಲೆಗ್ ಒಂಜಿ ಚಿಟಿಕೆ ಯಾವು. ಚೆಕ್ಕೆದ ಪೊಡಿನ ಎಂಚ ತಿನ್ನೊಲಿ ಪಂಡ ಹರ್ಬಲ್ ಟೀಡ್ ಉನ್ನೇನು ಬಳಕೆ ಮಲ್ಪೊಲಿ. ಒಂಜಿ ಲೋಟೆ ಬೆಚ್ಚ ನೀರುಗ್ ಅರ್ಧ ಚಮಚ ಚೆಕ್ಕೆದ ಪೊಡಿ ಪಾಡ್ದು ಕಾಂಡೆ ಖಾಲಿ ಬಂಜಿಗ್ ಪರಡು. ಇಜ್ಜಿಡ ಬೈಯಗ 4-5 ಗಂಟೆಗ್ ಪರ್ಲೆ. ಚಾ ಕಾಫಿ ಪರ್ಪುನ ಬದಲ್ಗ್ ಒಂದೇನು ಮಲ್ತು ಪರ್ಲೆ. ಇಂಚಿನ ನನಲಾತ ಮಾಹಿತಿ ಕೊರ್ಪೆ ಮಾತ ಜನಕ್ಲೆಗ್ಲ ಸೊಲ್ಮೆಲು.